ಮಾತರಿಗೆ ನಮಸ್ಕಾರ. ನಾನು ಶರತ್ ಶೆಟ್ಟಿ ಪಡುಪಳ್ಳಿ ನೈಜೀರಿಯಾಡ್ದು. ಸಾಧಾರಣ ಒಂಜಿ 30-40 ಕರಿದಿನಕಲು ನಮ್ಮ ಮಾತ ಆ ದುಮ್ಮದ ನಮ್ಮ ಎಲ್ಲಿಪ್ಪುದಂಗದ ಆ ಬದುಕಿನ ಹೊರ ಆಲೋಚನೆ ಮಲ್ಪಲೆಗೆ ನಾವು ಎಂಚೆತ್ತನ ತುಲೆಗೆ ದುಡ್ಡು ಬದುಕು ಸಂಪಾದನೆ ಪನ್ಪಿ ಆಲೋಚನೆ ದಾಂತೆ ಇತ್ತಿನಿಟ್ಟೆ ಸುಕೋಟಿತ್ತಿನಂಚಿತ್ತಿನ ಆ ದಿನಕುಲು ಅವು ಎಂಚ ಇತ್ತ ಹೊರ ಎನ್ನಿಲೆಗೆ ಐತಾರ ಒಣಸ್ದ ನೆಂಪೆ ಇಜ್ಜಂದೆ ಗೊಬ್ಬುದಿನ ಆ ದಿನಕುಲು ಹೊರ ನೆಂಪು ಮಲ್ಪಲೆಗೆ ಮಿನರಲ್ ವಾಟರ್ ಈ ನೀಡ್ದ ಬಾಟ್ಲಿನ ತೂವಂದಿನ ಆ ದಿನಕುಲೆಡು ಬೋರ್ವೆಲ್ದನ ಅತ್ರ ಉಗ್ಗೆಲ್ದನ ಅತ್ರ ಪಲ್ಲದನ ಆ ನೀರಿನ ಪರ್ತಿನ ಆ ದಿನಕುಲೇನು ಹೊರ ನೆಂಪು ಮಲ್ಪಲೆಗೆ ಫ್ರಿಡ್ಜ್ ಇಜ್ಜ ಅಂದನೆ ಮಣ್ಣದ ಬಾಜನೊಡೆ ನೀರು ದಿಂಜಾದು ಅವೇನೇ ಬಾಜಲ್ಗೆ ಪರೊಂತಿ ಆ ದಿನಕುಲೇನು ಹೊರ ಎನ್ನಿಲೆಗೆ ಇತ್ತದಲ್ಕ ನೂದು ಟಿ ವಿ ಚಾನಲ್ನು ಐನು ಬದಲ್ತೊಂದೇ ಉಪ್ಪು ನಕುಲು ಅಪಗ ಆ ಬರೋಂದಿತ್ತಿನ ಒಂಜಿ ದೂರದರ್ಶನದ ಆ ಚಾನಲ್ನ ಮಾತೆರಪ್ಪ ಒಟ್ಟಿಗೆ ಕುಲ್ದು ಐತಾರದ ಆ ಸಿನಿಮಾ ತೂವಂತಿನ ಆ ದಿನಕುಲೇನು ಹೊರ ನೆಂಪು ಮಲ್ಪಲೆಗೆ ರಜೆ ತಿಕ್ಕಂಡ ನಮ್ಮ ಆ ಕೈತಲ್ದ ಹತ್ರ ಸಂಬಂಧದಕ್ಕಲ್ಲ ಇಲ್ಲಾಗೆ ಬಾಲ್ತದು ಅವಳು ಕುಲೋಂತಿನ ಆ ದಿನಕುಲಿಡಿತ್ತಿನ ಖುಷಿ ಇನಿ ಉಂಡೆ ಇತ್ತದಲ್ಕ AC ಕಾರು ಇಜ್ಜ ಅಂದೆ ಊರುಡು ಬರೋಂತಿನ ಲಟರಿ ಬಸ್ಡೆ ಕಂಡಿದ ಬರಿಟ್ ಕುಲ್ದು ಆ ಮರ ಬಲಿಪುನೇನು ತೂವಂತಿನ ಆ ದಿನಕುಲು ಮೊಬೈಲ್ ಡಾಟಾ ಅಪಗ ಇಜ್ಜಿ ಅಂಡಲ ಆ ಬರ್ತ್ಡೇತ ಡೇಟ್ ನೆಂಪುದೀದು ಬಜ್ಜಿ ಚಾಕ್ಲೇಟುನೇ ಕುಸೀಟ್ ಮಾತೆರೆಗಳ ಪಟದಿನ ಆ ದಿನಕುಲು ಏತು ಸೋಕಿತ್ತ ಮಟನ್ ಚಿಕನ್ ಬಿರಿಯಾನಿ ಪಿಜ್ಜಾ ಬರ್ಗರ್ ಶೋರ್ಮಾ ನೂಡಲ್ಸ್ ನುಮಾತ ದಾಲ ದಾಂತೆ ಖಾಲಿ ಉಪ್ಪಡ್ದ ತುಂಡುಡೆ ಅವಿನೇ ಅಗಿದು ಕುಸೀಟ್ ಗಂಜಿ ಉಣ್ಣಂತಿ ಆ ದಿನಕುಲೇನು ಹೊರ ಎನ್ನಿಲೆಗೆ ಇತ್ತೆ ಪರ್ಸು ನಿಲ್ಕೆ ದುಡ್ಡು ATM ಕಾರ್ಡ್ ಪೂರ ಇತ್ತುಂಡಲ ಅಪಗ ಅಂಗಡಿದ ಸಾಮಾನಿಗೆ ಕೊರಿನ ದುಡ್ಡುಡು ಚಿಲ್ಲರೆ ಒರಿಂಡ ಕಂಡದು ಬೆಲ್ಲನ ಕಲ್ಸಕ್ಕರೆನ ತಿಂತಿನ ಆ ದಿನಕುಲೇತು ಪೊರ್ಲು ಮೊಬೈಲ್ಡು ರಾಸಿ ಗೊಬ್ಬುಲಿತ್ತಡಲ ಆನಿ ಒಂಜೆ ಕೊತ್ತಲಿಂಗದ ಬ್ಯಾಟ್ಗೆ ಐನೇ ಪಗತ್ ಗೊಬ್ಬಂತಿ ಆ ದಿನಕುಲಿನ ಹೊರ ನೆಂಪು ಮಲ್ಪಲೆಗೆ ಇತ್ತೆ ಕಬಟ್ ನಿಲ್ಕೆ ಪ್ಯಾಂಟ್ ಅಂಗಿಲು ಅವು ಇತ್ತಂಡಲ ಆನಿ ಒಂಜೇ ಅಂಗಿ ಒಂಜೇ ಚಡ್ಡಿ ಅವು ವರ್ಷ ಇಡೀ ಸಾಲೆಗೆ ಅವನೇ ಪಾಡ್ದು ಪೋತಿನ ಆ ನೆಂಪುಡು ಏತು ಖುಷಿ ಇತ್ತನು ಇತ್ತೆ ಬೇಕಾದ್ರೆ ತಿಕ್ಕುನ ಬಗೆತ ಕೇಕ್ ಕುರುಕುರು ಆಯ್ತ ಎದುರು ಆನಿ ತಿಕ್ಕೊಂತಿ ಆ ಬೆಂಡಿ ಆಶಾ ಚಾಕ್ಲೇಟಿನ ಹೊರ ನೆಂಪು ಮಲ್ಪಲೆಗೆ ಇತ್ತೆ ಏತ್ ಎಲ್ಲಿಯ ವಿಷಯಗಳ ಲಡಾಯಿ ಮಲ್ತದು ಕಂಡನಿ ಬೊಡದಿ ಅತ್ರ ಇಲ್ಲದ ಉಲೈ ಡೈವೋರ್ಸ ಬೊಕ್ಕೊಂಜ ಕುಡೊಂಜ ಅಪಗ ಅಂಡ ಇಲ್ಲಿ ನಿಲ್ಕೆ ಜನ ಇತ್ತೆರಡಲ ಒರಿಯಕ್ಕುರಿ ತೆರಿಯೊಂದು ದಿನದೆತ್ತೊಂತಿ ಆ ಕಾಲನು ಹೊರ ನೆಂಪು ಮಲ್ಪಲೆಗೆ ಇತ್ತೆ ಬೋಡಾಯಿ ತಿನಿಯರೆ ಡಬ್ಬೆ ನಿಲ್ಕೆ ಇತ್ತಂಡಲ ಕುಸಿದ ಅಂತೆ ಆನಿ ಅಮ್ಮೆ ಬಯ್ಯಾನಗ ಕನಪಿನ ತಿನಿಯರೆಗೆ ಬಾಯಂಗಾದ ಕುಲೊಂತಿ ಆ ದಿನನು ಹೊರ ನೆಂಪು ಮಲ್ಪಲೆಗೆ ಇತ್ತದ ಬಗೆತ ಐಸ್ ಕ್ರೀಮ್ ತಿಂಡಲ ಬರಾಂದಿನ ಆ ಖುಷಿ ಆನಿದ ಆ ಐಸ್ ಕ್ಯಾಂಡಿಡ್ ತಿಕ್ಕೊಂದಿತ್ತನು ಇತ್ತ ಐನೂದು ಸಾರ ಕೊರ್ದು ತೂಪಿನ ಸಿನೆಮೋಡು ತಿಕ್ಕಂದಿನ ಖುಷಿ ಆನಿ ₹1 ಕೊರ್ದು ತೂವಂತಿನ ಆ ಟೆಂಟ್ದ ಉಲೈದ ನಾಟ ಕೊಡಿತ್ತನು ಇತ್ತೆ ಬಗೆತ ಬಸ್ಸುಡು ಪೋನಾಗ ತಿಕ್ಕಂದಿ ಖುಷಿ ಆನಿ ಬರ್ಸೋಗು ಪತೊಂತಿನ ಆ ಪನೊಲಿಯ ಆ ಕೊಡೆನ ಐಟ್ ತಿಕ್ಕೊಂದಿತ್ತನು ಇತ್ತದ TV ಐಫೋನು ಮೊಬೈಲ್ ಡಿಜಿಟಲ್ ಸೌಂಡು 3D ಸಿನಿಮಾ ಕಂಪ್ಯೂಟರ್ ಲ್ಯಾಪ್ಟಾಪು 4K TV ಐಪಾಡ್ ಇಂಟರ್ನೆಟ್ ವೈಫೈ ಒಂದು ಮಾತ ಗಲಸಡು ತುಂಡಲ ತಿಕ್ಕ ಅಂದಿನ ಆ ಖುಷಿ ಆನಿದ ಆ ಗೋಲಿದ ಗೊಬ್ಬು ಸೈಕಲ್ದ ಟಯರ್ದ ಗೊಬ್ಬು ತಾರಿಕೊರಂಟದ ಬಂಡಿ ಚಿಲ್ಕೋ ಪಲ್ಕೋ ಜೋಕಾಲಿ ಕೊಕ್ಕೋ ಪೆತ್ತ ಮೇಪವರೆ ಗುಡ್ಡೆಗೆ ಪೋಂದಿಪ್ಪುನಗದ ಆ ಖುಷಿ ಮೀನು ಪತ್ತುನಿ ಪೆಲಕೈ ಕುಕ್ಕು ಗೋಂಕುನು ಕಂಡುನಿ ಬೀಜ ಮುಟ್ಟಾಟ ಜುಬ್ಲಿ ಗೊಬ್ಬು ನೆಟ್ಟು ಆಹಾ ಐಟ್ ತಿಕ್ಕೊಂದಿತ್ತನು ಅದೇ ಅಂದು ಇಂಚ ಪನೊಂದೇ ಪೋಂಡ ಅಪಗದ ಖುಷಿಗೆ ಸಾಟಿಯೇ ಇಜ್ಜಿ ಅವೇನು ಪನಿಯರೇನೇ ಸಾಧ್ಯ ಇಜ್ಜಿ ಆನಿದ ಕಾಲುಗಳ ಇನಿತ ಡಿಜಿಟಲ್ ಕಾಲುಗಳ ಮಸ್ತ್ ವ್ಯತ್ಯಾಸವಿಲ್ಲ ಆನಿ ಗೊಬ್ಬು ಇಲ್ಲು ಒಣಸು ಈತೆ ಇತ್ತೀನಿ ಇನಿ ಪ್ರತಿಯೊಂಜಲ್ಲ ದುಡ್ಡು ಅಂತಸ್ತುಡು ಲಪ್ಪುನ ಕಾಲ ಒಂಜಿ ಲೆಕ್ಕಡು ನಮ್ಮ ಮಾತ ಪುಣ್ಯಾತ್ಮೆ ದಯಬಂಡ ನಮ್ಮ ಐನ್ ಅನುಭವಿಸಾದ ಅಂಡ ಆನಿದ ಆ ಕರಿಪೋಯಿ ಖುಷಿ ನನ್ನ ಪಿರ ಬರಿಯರ ಇಜ್ಜಿ ಅವು ಬರ್ಪಿನೆಲ್ಲ ಇಜ್ಜಿ ಪನ್ಪನ ಬೇಜಾರು
ಅಂಡ ನಮ್ಮ ಜೋಕ್ಲೇನು ಆ ಭಾಗ್ಯರ್ದು ತಪ್ಪಾದ ದಯಪಂಡ ಊರಿಯಾಯನ ಜೋಕ್ಲೇನು ತೂದು ನಮ್ಮ ಬಾಲೆಲ್ಲ ಕಲ್ತದು ಮಲ್ಲ ಜನ ಅವಡು ಪಂಪಿನ ಅತ್ಲಾಸೆಡು ಇತ್ತದ ಜಗತ್ತು ನಮ್ಮನ್ನು ಲಪ್ಪುನೆ ನಮ್ಮ ದುಡ್ಡುಡು ಆ ತೂಕೋಡು ಒಂದು ಬೇಜಾರು ಅಂಡ ಸತ್ಯ ಅಂಡ ಒಂಜಿ ನೆಂಪುದಿಲ್ಲೆ ದುಡ್ಡುಡು ಕರಿಪೋಯಿ ಜೋಕುಲಾಟಿಕೆದ ಆ ಸುಖ ಸಂತೋಷ ನೆಮ್ಮದಿನ ಐನು ಏತು ದುಡ್ಡು ಕೊರುಂಡಲ ಜಿಂಜೆಯರೆ ಪಿರ ಸಾಧ್ಯ ಇಜ್ಜಿ ಅವು ಆ ಪ್ರಾಯವು ಆ ಕಾಲೋಗು ಮಾತ್ರ ಈತೇ ಪಂಡದು ನಿಘಂಟ ಅದುಪ್ಪುಡು ಒಂದು ಸತ್ಯ ಪಂಡದು ನಿಗ್ಲೆಗಿಲ್ಲ ಆಪುಜೆ ಕೇಂಟಿನಕ್ಕೆ ಮಾತೆರೆಗಿಲ್ಲ ಸೊಲ್ಮೇಲು ಯಾನ ಶರತ್ ಶೆಟ್ಟಿ ಪಡುಪಳ್ಳಿ ನೈಜೀರಿಯಾ ಮಾತೆರೆಗೆ ನಮಸ್ಕಾರ.